ತುಳುನಾಡದ ಇತಿಹಾಸೊಡೆ ಪ್ರತಿ ಒಂಜಿ ದೇವಸ್ಥಾನದ ಒಂಜಿ ಸಾನ್ನಿಧ್ಯ ಕೈಕ್ ತಿಕ್ಕದಂದಿತ್ತನಾಂಡ ಅವು ಈ ಮೂಲ ಜನಾಂಗದಕ್ಲೆಗ್. ಇನಿ ಅಸ್ಪೃಶ್ಯತೆ ಪನ್ಪುನಂಚಿನ ಇಜ್ಜಿಂದ ದಾಯೆಂದು ಪನ್ನೆಗೆಂಡ ಇಂಚಿತ್ತಿನ ದುಂಬುದ ಕಾಲಡ್ ಓಲಾಂಡಲ ಅಸ್ಪೃಶ್ಯತೆ ಪೊಡ್ತಾಂಡ ಇನಿ ಮಲಮಲ್ಲ ಪೂಜೆ ಮನ್ಪುನಕ್ಲು ಇನಿ ಮಲ್ರಾಯಗ್ ಜುಮಾದಿಗೆ ಇನಿ ನೇಮ ಕಟ್ಟೊಡ್ತಾನೆ, ಅತನ ಮಲಮಲ್ಲ ಗುತ್ತುದ ಕೊಡಮಂದಾಯಗ ಸಿರಿಮುಡಿದಿ ಓಡುತ್ತಾನೆ, ಉಳ್ಳಾಲ್ದಿಗೆ ಮುಗಾಯರ್ ಹೊಡಿತಾನೆ. ಪತ್ತೂರದ ಒಡೆ ಶ್ರೀ ಮಾಲಿಂಗೇಶ್ವರ ದೇವಿಯರ್ನ ಪಾದಕು ತೆರೆದಕ್ಕ ಒಂದು ಬಲ್ನಾಡು ಅಪ್ಪೆ ಉಳ್ಳಾಲ್ತಿನ ಚಿತ್ತನು ನೆನೆತೊಂದು ಈ ಬಾಗುಡ ಆರಾಧನೆ ಮಂತುಂತನೆಂಚಿನ ಮಾತಾ ಮುದ್ದ ಕಲ್ಲಲಿರಿ ತನ್ನಿಮಾನಿಗಿರಿ ಜನಾಂಗದ ದೈವಲಿನ ಈ ಪೊರ್ತುಡು ಸ್ಮರಿತೊಂತೊನ್ಬೆ. ಎನ್ನ ಆರಾಧ್ಯ ದೈವ ಗುಡಚಂಡಿನ ಈ ಪೊರ್ತುಡು ಸ್ಮರಿತೊನ್ಬೆ. ಇನಿ ಈ ಒಂಜಿ ಮುಗೆರ್ಲೆ ಕಲ ನಂಗೆ ಗೊತ್ತುಳ್ಳದಾನ್ನ ನಾಡನ್ಲ ಕಾಡನ್ಲ ಪ್ರೀತಿ ಮಂತನಕಲಿ ಮುಗೆರ ಸಮುದಾಯ ತುಳುನಾಡ್ದ ಪೂರ ಮೂಲ ಸಮುದಾಯಲ ಈ ಮಣ್ಣದ ಮನ್ನಡೆ ದೈವಲ್ನ ಮೋನಿಗೆ ಬಣ್ಣನು ಬರೆದು, ಕಂಡುಗು ಪುನಿನ ಕಟ್ಟದು, ಕಂಡುಗು ಬಾರೆ ಪಾರ್ದು, ಜನನ ಮರಣದ ಸೂತಕನು ಬರೆದು, ಒಂಜಿ ದೈವಾರಾಧನದ ನಿಯಮನು ರೂಪಿಸದು, ನಂಬೊಲಿಗೆ ಒಂಜಿ ದೈವ ಪನ್ಪುನಿನ ದೈವಲ್ನ ಆಯಾಯನ ಗುಣಲಕ್ಷಣಕ್ಕೂ ಸರಿಯಾದ ಪಂಜಿದ ತ್ರಾಣವನ್ನು ಪತ್ತೊಂದು ಬತ್ತನಿಕ್ಕೆ ಪಂಜುರ್ಲಿಂದಲ, ಪಿಲಿತ ತ್ರಾಣವನ್ನು ಪತ್ತನಿಕ್ಕೆ ಪಿಲ್ಚಂಡ್ಯ, ತನ್ನ ಬೆತಬೇತ ದೈವಲಿಗೆ ಬೆತಬೇತ ಪುದರ್ಲಿಂದ ಒಂದು ಇಡೆ ಮುಟ್ಟ ಬತ್ತೇರಿ. ಇನಕಾನಗ ನಮ್ಮ ಪರಿಸ್ಥಿತಿ ಎಂಜಿನಾತನಕ್ಕೆ ಎಣ್ಣಗ ಇನಿ ಆನಿ ಅನಕ್ಷರಕ್ತರನ ಬಾಯಿಡಿ ಇತ್ತನಂಚಿನ ದೈವಾರಾಧನೆ. ಇನಿಕಾನಗ ಅಕ್ಷರ ಜ್ಞಾನ ಗೊತ್ತಿತ್ತದಲ್ಲ ದೈವಕ್ಷೇತ್ರಗಳು ದೈವಾರಾಧನೆ ಒಂಜಿ ರೀತಿ ತತ್ತೊಂದುಂಡಿನಿ. ಈ ತುಳುನಾಡಿನ ಕಟ್ಟದನಂಚಿನ ನೆಲಮೂಲದ ಸಂಸ್ಕೃತಿದ ಈ ಮಣ್ಣದ ಮೂಲ ಜನಾಂಗದ ಅಕಲು ಕಟ್ಟದನಂಚಿನ ನೆಲೆ ನೀನಿ ಎಂಕುಲು ಅಕಲು ಕಟ್ಟದನ ಕಂಡೋಗಿನಿ ಎಂಕುಲು ಮಣ್ಣು ಪಾಡ್ದು ಲೇಔಟ್ ಮಂತ. ನಿಖಲು ಕಟ್ಟನಂಚಿನ ನಾಗಬನನು ಕಟ್ತದೆ ಎಂಕುಲು ಕಟ್ಟೆ ಕಟ್ಟೊಂಡ. ನಿಖಲು ಕಟ್ಟನಂಚಿನ ಅಂಗನ ಮಂಟಮೆ ಚಾವಡಿಲೇನು ಕರ್ತದೆ ಎಂಕುಲಿನಿ ಕಾಂಕ್ರೀಟ್ ದೊಂಜಿ ಕಾಡನ್ನು ಕಟ್ಟೊಂಡ. ನಿಖಲಿನಿ ಕಟ್ಟನಂಚಿನ ಬುಲೆ ಸಲೆ ಎಂಚೆಂಚಿನ ಈ ತುಳುನಾಡು ಕಟ್ಟದೆ ಸತ್ಯೋಡು ಬದುಕದಿತ್ತಾರ ಆ ಒಂಜಿ ಸತ್ಯದ ನೆಲೆ ಇನಿ ಓ ಒಂಜಿ ಅಧರ್ಮದ ಸಾದಿ ಪತ್ತೊಂದುಂಡು ತುಳುನಾಡು. ಐರ್ದಾದೆ ನಂಗೆ ಸಮಕಾಲೀನ ದೈವಲು ಮೂಲ ಇತ್ತೆರಿಗೆ ಇಂಚಿನ ಮೂಲ ಜನಾಂಗಲು ಬದುಕದನಂಚಿನ ರೀತಿ ಇರ್ದಾದೆ ತುಳುನಾಡಿಗೆ ಸತ್ಯನಾಪುರ ಅಂದಿರಿಯಾಕ್ಲು ಪುದರ್ದೀರು. ತುಳುನಾಡು ಪಂಡ ಸತ್ಯನಾಪುರಗೆ ಸತ್ಯೋಡು ನಡತನಂಚಿನ ಸತ್ಯದ ಜನಕ್ಕಳು ಸತ್ಯೋಡು ನಡತನಂಚಿನ ಆ ಕಾಲಗಟ್ಟೊಡಿ ಕಲಲ ಮುದ್ದೆ ಉಪ್ಪೇರಿ ಬೈದೆರ್ಲು ಉಪ್ಪೇರಿ ಮುಗೇರ್ಲು ಕಾಣದ ಕಟದಿರಿ ಕಲ್ಲುಟ್ಟಿ ಸಿರಿಕುಲು ಬೆತಬೇತೆ ದೈವಲು ತನಿಯೇ ಎಂಚೆಂಚಿನ ಆ ಕಾಲಗಟ್ಟೋಡು ಇತ್ತನಂಚಿನ ಕಲ್ಲುಟ್ಟಿ ಕಲ್ಕುಡೆಪ್ಪ ಆ ಕಾಲಗಟ್ಟೋಡು ಮಾತೆರ್ಲ ದೌರ್ಜನ್ಯ ವಿರುದ್ಧ ಹೋರಾಟ ಮಂತನಾಕ್ಲೆ ದೈವೀ ಶಕ್ತಿಲಾದ ದೈವಲಾದ ನಂಬೊಲಿಗೆ ಮಂತೊಂದು ಬತ್ತೇರಿ. ನಂತರದ ಕಾಲಗಟ್ಟೋಡು ಮಾನವೇರಿ ದೈವಾತನಂಚಿನ ಇತಿಹಾಸಜ್ಜಿ ದಾಯಗಿಜ್ಜಿಂದ ಕೇಂಡ ಆ ಒಂಜಿ ಸತ್ಯನಾಪುರ ಇತ್ತನಂಚಿನ ಪುದರಿ ಐದು ಬುಕ್ ಅಂದುವೆ ತುಳುನಾಡಿಗೆ ಬುದ್ಧಿವಂತರ ಜಿಲ್ಲೆ ಅಂದ್ ಬತ್ತನ್. ಬುದ್ಧಿವಂತರ ಜಿಲ್ಲೆ ಅಂತ ದಾಯ ಬತ್ತನಿಗೆ ಎನ್ನಗ ಈ ಮಣ್ಣಿಗೆ ಬತ್ತೇರಿ ಬ್ರಿಟಿಷರ್ನಕಲು ಬಂದಾಗ ಮೂಲಿತ್ತನಂಚಿನ ಮೂಲ ಜನಾಂಗದಕಲ್ನ ಕಂಡನು ಅಕಲು ಕಟ್ಟನಂಚಿನ ಸಂಪತ್ತು ಅಕಲು ಬತ್ತನಂಚಿನ ನೆಲೆನೆ ಉಪಾಯಡು ಸೋಪವನಿತ ಮುಖಾಂತರ ಅಸ್ಪೃಶ್ಯತೆ ಪನ್ಪನಂಚಿನ ಒಂಜಿ ದಾಲನ್ನು ಪಾರ್ದು ದೈಹಿಕವಾದ ಜನಕ್ಲೇನ್ ಸೋಪಾಯರಂಜಿ ಹೊಸ ಲೋಕವನ್ನು ಸೃಷ್ಟಿ ಮಂತಿರ್. ಯಾನ್ ದಾಯಗಿ ನಿಮ್ಮ ಮುಗೇರ ಸಮುದಾಯದ ಬಗ್ಗೆ ಪನ್ಪೆಗೆಂಡ ತುಳುನಾಡದ ಆಡಳಿತ ವ್ಯವಸ್ಥೆಡಿ ಅತ್ಯುನ್ನತ ಸ್ಥಾನವನ್ನು ಪಡೆಯಿನಂಚಿನಕ್ಲಿತ್ತಂದಾಂಡ ಮುಗೇರ ಸಮುದಾಯಕ್ಕೆ ಅನೇಕ ರಾಜಾಡಳಿತಡು ಸೈನ್ಯನು ಮುನ್ನಡೆಸದಿತ್ತು. ನಂದ ತುಳುನಾಡಿಗಿನಿ ಏರ್ಲ ಒಂಜಿ ತುಳುನಾಡದ ಒವೇ ಒಂಜಿ ಜನಕ್ಕಳೆಲ್ಲ ದಾಲಿ ಆ ಒಂದು ಲೆಕ್ಕ ತಡೆದಿತ್ತನಕ್ಲಿತ್ತಂದಾಂಡ ಈ ಮೂಲ ಜನಾಂಗದೊಟ್ಟಿಗೆ ಮುಗೇರ ಜನಾಂಗಗೆ. ಇನಿ ಅನೇಕ ರೀತಿಡಿ ಮಲಮಲ್ಲ ಕಂಡೋಲೇನು ಕಟ್ಟದೆ ಐಕ್ ಆ ಗ್ರಾಮ ದೈಯೋಗ ಇನ್ನು ಸಮರ್ಪಣೆ ಮಂತದೆ. ಆ ದೈವದ ಪುದರ್ಲ ಇನಿ ಬಾರೆ ಪಾರದ ದೈವ ಗೊಂಜಿ ಬಾರೆ ಪುಕಾರ ಪಾಡುನಂಚಿನ ಕಂಬಳ ಕಟ್ಟದು ದೈವ ಕೊರ್ನಕ್ಲು ಇನಿ ಇನಿ ಮುಗೇರ ಸಮುದಾಯ. ಪ್ರತಿ ಒಂಜಿ ವಿಚಾರಧಾರೆಯನ್ನು ತುಯರ್ನಲ ಒಂಜೇ ಒಂಜಿ ತುಳುನಾಡದ ಮೂಲ ಜನಾಂಗದ ಮುಗೇರ ಜನಾಂಗ ಸೇರ್ದು ಒಂಜೇ ಒಂಜಿ ಜನಾಂಗ ಇನಿ ಮುಟ್ಟ ಒರಿಯಾಗೊಂಜಿ ಕಣ್ಣೊಂಚನೆ ಮಂತನಾವಡು, ಒರಿಯಾಗೊಂಜಿ ಮೋಸ ಮಂತನಾವಡು, ಒರಿಯಾಡ ಅನೈತಿಕತೆ ಮಂತ್ರಿತಾವಡು, ಒಂಜಿ ತಪ್ಪು ಸಾದಿಗೆ ಬತ್ತನೇನು ಒಂಜೇ ಒಂಜಿ ನ್ಯೂಸ್ ಡಾಡು ಪೇಪರ್ ಡಾಡು ಇನಿತ ಕಾಲಗಟ್ಟುಳ್ಳ ತೂತುಜ. ಆನಿದ ಕಾಲಗಟ್ಟುಳ್ಳ ತುವನ್ನಿರ್ದಾದಿ ಸತ್ಯನಾಪುರ ಆತನವು ಆತನೇನಿ ಆತ ಪ್ರಾಮಾಣಿಕದಲ್ಲಿ ಬದುಕದಂತಿನ ತುಳುನಾಡದ ಒಂಜಿ ದ್ರಾವಿಡ ಮೂಲ ಪರಂಪರೆ ಮುಲ್ತ ಮುಲ್ತ ಪರಂಪರೆ. ಇನಿತ್ತ ಪರಿಸ್ಥಿತಿ ನಮ್ಮ ದಾದಾದನ ಎನ್ನಗ ದೈವನೊಂಜಿ ನಂಗೆ ಕಿರಿಯಾಕಲ್ ಕೊರಿಯೇರಿ ನಿಕ್ಲೆ ಜಕ್ಕೆಲ್ ಗೊಂಜಿ ಬಾಲೆನಿ ಜೆಪಡಾಯಿಲ ಕೊಂಜಿ ಬಾಲೆನಿ ಜೆಪಡಾಯಿರಿ ಕಾಲ ಕಾಲ ಕೊಂಜಿ ನಿಕ್ಕ ಕೊರ್ಪುನೇನು ಕೊರ್ದುಂತೊನ್ಲೆ ಪನ್ಪುನೇನು ಕೊರ್ದು ನಂಗೆ ದೈವಲೇನು ಕೊರಿಯೇರಿ. ಆಂಡ ಇನಿ ನಂಕ್ ಬೋಡಾಪುನೇನು ದೈವಲೆ ಕೊರೊಂದುಲ್ಲ ತಂದೆ ದೈವಲೆಗ್ ಬೋಡಾಪುನೇನು ನಮ್ಮ ಓಲ್ಲ ಕೊರ್ತು ಜೈನಿ. ಇನಿ ಈ ಒಂಜಿ ವೇದಿಕೆ ಒಂಜಿ ಇಡೀ ಸಮಾಜಕ್ಕೂ ದೈವಾರಾಧನೆದ ವಿಚಾರ ಒಂಜಿ ಮಲ್ಲ ಸಂದೇಶ ಒಂಜಿ ರವನೆ ಆವಡಿ. ಯಾನ್ ಮೂಲು ಸೇರ್ದನಂಚಿನ ಅತನ ಈ ಕ್ಷೇತ್ರದ ಕಡಲ ಪನ್ಪುನು ನನ ದುಂಬುಗು ಕೆಲವೊಂಜಿ ವಿಚಾರವನ್ನು ನಿಕ್ಲೆ ಕಡ್ಡಾಯವಾದ ಪಾಲಿಸೋಡು. ಶಾಸಕರು ಬಹುಶಃ ಇತ್ತ ಪಂಡೇರ್ ನಿಕ್ಲೆಗೆ 10-30 ಲಕ್ಷ ರೂಪಾಯಿದ ಅನುದಾನವನ್ನು ಕೊರ್ಪ, ಆ ದುಡ್ಡು ಸರಿಯಾಯಿನ ರೀತಿಡ್ ಒಂಜಿ ದೈವಿ ಸಂಬಂಧಿ ರೀತಿಡ್ ವಿನಿಯೋಗ ಆವಡಿ ಈ ಕ್ಷೇತ್ರಗೂ ಪನ್ಪೇನ್. ಒವ್ವೇ ಒಂಜಿ ರೀತಿದ ನಿಕಲ್ ಮೂಲುಂದತ್ತು ಒವ್ವೇ ಒಂಜಿ ಜಾಗೆಲ್ಲ ನಮ ಇನ್ನು ಒಂಜಿ ದೈವಸ್ಥಾನಗು ಪ್ರತಿ ಒಂಜಿ ಎಕ್ಕಲ ಒಂಜಿ ರೂಪಂಡು ಕುಲ್ಯರೆ ಗೋಪುರ ನರ್ತನಗು ಅಂಗನ ಸಾನ್ನಿಧ್ಯಗು ಗರ್ಭಗುಡಿ ಪ್ರತಿ ಒಂಜಿ ವಿಚಾರಗಳೊಂಜಿ ಮಂಟಮೆ ಬೇತೆ, ಮಾಡ ಬೇತೆ, ಆಲಡೆ ಬೇತೆ, ಗುಂಡ ಬೇತೆ, ಬೇತೆ ಬೇತೆ ನಮನಿಗೆ ಬೇತೆ ಬೇತೆ ಇತ್ತು ಲೆಕ್ಕ ನೆಕ್ಕಲ ಒಂಜಿ ರೀತಿದ ಒಂಜಿ ವಿಶೇಷವಾಯಿನಂಚಿನ ಯಾನ್ ಬಹುಶಃ ಪನ್ಪಣೆ ಆ ದುಡ್ಡುನು ತಗಡು ಸೀಟು ಪಾಡ್ನೆತ್ತ ಮುಖಾಂತರ ದಯವಿಧಿ ಇದು ದುರುಪಯೋಗವನ್ನು ಪೊರ್ಚಿ ನೇನ ಸುತ್ತಮುತ್ತ ಫಲ ಬರ್ಪುನಂಚಿನ ಎಡೆಡ್ಡೆ ನಂಗೆ ಚೋರ್ನೋಗು ನೆಕ್ಕರೆ ಕುಕ್ಕು ಬೋಡು ಒಂಜಿ 10 ದೈನಡ್ಲೆ ಅತನ ನಿಕ್ಲೆ ನೆಕ್ ಬೋಡಾಪನಂಚಿನ ಪಾಲೆ ಪುನರ್ಪುಳಿ ಅತನ ಕತ್ತೋಸು ತುಳುನಾಡದ ಇತಿಹಾಸೊಡೆ ಪ್ರತಿ ಒಂಜಿ ದೇವಸ್ಥಾನದ ಒಂಜಿ ಸಾನ್ನಿಧ್ಯ ಕೈಕ ತಿಕ್ಕದಂದಿತ್ತಂಡ ಅವು ಈ ಮೂಲ ಜನಾಂಗದಕ್ಲೆಗೆ. ಇನಿಗಲ ಇನಿಗಲ ಸುಬ್ರಹ್ಮಣ್ಯರ್ದು ಸುಬ್ರಹ್ಮದೇವರಿ ಪಿದಾಯಿ ಬರೋದಂಡ ಮಲಗುಡಿಯರು ಕೊಣತದ ಕಟ್ಟದ ನಂಚಿನ ಸಿಂಗರ್ತನ ಇನಿ ಆ ತೇರಿತ್ತನ ತೇರಿಗೆ ಬತ್ತ ಕುಲ್ಲುನೆ ಆಕಲಿ ಕಟ್ಟೋಡು. ಇನಿಲ ಮಾಲಿಂಗೇಶ್ವರ ದೇವರಿಗೆ ಕುರಲ್ ಪೋದು ಕುರಲ್ ಕಟ್ಟೋಡ್ದಂಡ ಮುಲ್ಪದ ಮುಗೆರ ಸಮುದಾಯದ ಜನಕುಲಿನಿ ಅಡೆ ಪೋದು ದುಮ್ನಾನಿ ಪೋದು ಐಕ ಬೋಡಾಪನಂಚಿನ ಕುರಲ್ಗೆ ಬೋಡಾಪನಂಚಿನ ಇನಿ ಗೋಲಿ ಅತ್ತೋದು ಇಟ್ಟೇವು ಪುಲಿಬಲ್ಲಿ ಅತನ ದಡ್ಡಲ್ನಾರಿ ಅತನ ನೈಕರ್ಂಬು ಬೆದರಕನೆ ಅತನ ಬೆದಬೇತನದ ಕುಕ್ಕು ಪೆಲತ ಕೊಡಿಕುಲು ಐನು ಪಾಲೆಡ್ದೀದು ಮುಲ್ಪದ ಮುಗೆರ ಸಮುದಾಯ ಕೊನದು ಆ ಇನಿ ಮಾಲಿಂಗೇಶ್ವರನ ತನ್ನಿದೀದು ಅಲ್ಪ ಇನಿ ಮಾ ದೀನದನ್ನ ಮಾತ್ರೆ ಇನಿ ಆ ಪುದ್ವಾರ ಇರೋ ಸಾಧ್ಯವನ್ನು ನೆನಪುದಿಲಿ. ಆಂಡ ನಮ್ಮ ಇನಿ ಹಿರಿಯಾಕ್ಲ ಮಂತ್ರನಂಚಿನ ಕಟ್ಟಿಗೆ ನನ್ನ ಇನಿ ಖರ್ಚು ಮನ್ಪೊಡುಂದಾಲಜಿ ಈ ಸಾನ್ನಿಧ್ಯದೊಲೈ ಆ ಇಲ್ಲದಿಂಜವನಂಚಿನ ಪರಿಕರದ ಸಾ ಇಂಚಂಚಿನ ಮರ ಬೋಡ ಐನು ನೇನೋಲೈ ಬುಲೆಪವನ ಪ್ರಯತ್ನ ಮನ್ಪುಲಿ. ಪತ್ತೊಂಜಿ ಬಗೆತ್ತ ಸೊತ್ತುಲು ಬೋಡು ಐನ್ಲ ನೇನೋಲೈ ಬುಲೆಪಲಿ ನಿರೇಲಿಗೆ ನಿರೇಲಾಪುಡು ಒಂಜಿ ಎಡ್ಡೆ ಗಾಲಿಗೆ ಗಾಲಿ ಲಾಪುಡು ಆ ಪೊರ್ತುಡು ಬೋಡಾಪುನಂಚಿನ ಉಪಯೋಗ ಲಾಪುಡು. ಇನಿಗ್ಲೇ ನೀ ಪಿಲ್ಚಂಡಿಗೆ ಲೆಕ್ಕೆಸರಿಗೆ ಇಂಡಿ ಪಾರ ಹೊಡೆದಂಡ ಐರೋಲು ಮೈರೋಲು ಅತ್ತಿ ಇತ್ತಿ ಕರಂಡೆ ಅಂಚಿನ ಬೆತೆ ಬೇತೆ ನಮನೆದ ಮರಕ್ಕಲ್ ಬೋಡು ಐನ್ಲ ಒಂಜಾತ ದೈಕುಲೇನು ಮೂಲ ನಡ್ಪುನ ಪ್ರಯತ್ನ ಮನ್ಪುಲಿ. ಇನಿಲ ನಕ್ಲಿ ದೈವಾರಾಧನೆದ ಕಲಟ್ಟಿನಿ ಓಲ್ಲ ಈ ಗೊಂಡೆ ಪೂನು ಓಲ್ಲ ದೈವಾರಾಧನೆದ ಕಲಟ್ಟಿ ಉಪಯೋಗ ಮನ್ಪೇರೆ ಬಲ್ಲಿಂದೇ ಉಂಡು. ದಾಯಗಿಂದಿಗೆಂಡ ಗೊಂಡೆ ಪೂ ಅಲಂಕಾರದ ದೈವದ ದೇವರಿಗೆ ಉಪಯೋಗದ ಅಪ್ಪನ ಸೊತ್ತತ್ತು ಮುಂಚಿದ ಬಿತ್ತಲ್ದೆ ಪಾತೆನ ಕೆರ್ಪುನಂಚಿನ ಸೊತ್ತವು ಅವು ನೆನಪುದಿಲೆ ಐನ ಕಮ್ಮೆನನೆ ಒಂಜಿ ಬೇತೆ ಅವು ಉಪ್ಪೆರ ಬಲ್ಲಿ ಯಾನಿ ಕ್ಷೇತ್ರದ ಸಂಬಂಧಪಟ್ಟನಂಚಿನ ಮಾತ ದೈವಭಕ್ತ ಬಂಧುಲೆಡ ಪನ್ಪುನಿಕ್ಲೆ ಒವು ಪೂನು ಉಪಯೋಗ ಮನ್ಪೊಲಿ ವಾ ಸೊತ್ತುನು ಉಪಯೋಗ ಮನ್ಪೊಲಿ ದಯದೀದು ನೇನು ಆಯ್ನಾತ್ ಪ್ರಾಕೃತಿಕ ವಸ್ತುದ ಮಿತ್ತೆ ಉಪಯೋಗ ಮಂತೊಲ್ಲೆ ಕಾಡಿನ್ಲ ನಾಡಿನ್ಲ ಸಮಾನಾಂತರವಾದ ಪ್ರೀತಿ ಮಂತ್ರನಂಚಿನ ಮುಗೇರ ಸಮುದಾಯನಿ ಯಾನಿ ನೀ ಕರ್ಬದ ಕೋಟೆ ಕಾಂಕ್ರೀಟ್ದ ಕಾಡನ್ನು ಕಟ್ಟದೆ ನಿಗಲು ಮನ್ಪೊಚ್ಚಿ ಈ ನೆಲಮೂಲದ ಸಂಸ್ಕೃತಿನ ಒರಿಪೋರ್ನ ನೇನವಲ ಅಂಚಿತನ ವಿಶೇಷವಾಯಿನಂಚಿನ ಮರಕುಲೆ ನೀನಿ ನಡ್ಪುನ ಪ್ರಯತ್ನ ನೀನಿ ಮನ್ಪುಲೆ ಎಂದು ಪನ್ಪುಣೆ ನೀನಿ ನಿಕ್ಲೆ ತಿನ್ಪುನ ತೆನಸನು ಕೊರ್ಪುಣೆತ ಮುಖಾಂತರ ಐಕೊಂಜ ಹಸ್ರಗಿರಿಯದ ಆವರ ಕೊರಿಯಾರು ನಿಖಲು ಬಾಲೆನ ಮಂಗಟದ ತೊಟ್ಟಿಲ್ ಬಾರ್ದು ಮಾನ ಇಲೆಕ್ಕ ಸಂಧಿ ಪಾರ್ದ ಪಂಡದು ದೈವಲ್ನು ಮಾನಾಯಾರು ನಿಕ್ಲೆ ನೀ ಕಾಡಿನ ಕೊಣತನಂಜಿನ ಸೊತ್ತುಡೆ ಕೊಣದು ಬತ್ತದ ಇಲ್ಲದಿಂಜಾರು ನಿಕ್ಲೆ ಕೊಣದು ಬತ್ತನೇಟ್ರಿ ದೈವೊಲಗೆ ಇಂಡಿ ಪಾರಾಯ ನಿಖಲು ಕುಮಾರ್ ನಡ್ನ ಮರಟ್ಟೆ ಎಂಕುಲಿನಿ ದೈವೋಗಿನಿ ಬೂಲ್ಯ ಪತ್ಯ ನಿಖಲೇ ಕೊಣತನಂಚಿನ ಸಿರಿ ಬಾಂಧವಡು ನೆಟ್ಟು ಎಂಕುಲು ದೈವೋಗುತ್ಯ ಇನಿ ಅಸ್ಪೃಶ್ಯತೆ ಪನ್ಪುಣಂಚಿನ ಇಜ್ಜಿಂದ ದಾಯಂದು ಪಣ್ಣೆಗೆಂಡ ಇಂಚಿತ್ತಿನ ದುಂಬುದ ಕಾಲಡು ಓಲಂಡಲ ಅಸ್ಪೃಶ್ಯತೆ ಪೊಡ್ತಾನ ಇನಿ ಮಲಮಲ್ಲ ಪೂಜೆ ಮನ್ಪುಣಕ್ಲಿ ಇನಿ ಮಲ್ರಾಗ ಜುಮಾದಿಗೆ ಇನಿ ನೇಮ ಕಟ್ಟೊಡ್ತಾನೆ ಅತನ ಮಲಮಲ್ಲ ಗುತ್ತುದ ಕೊಡಮಂದೆಯಾಗ ಸಿರಿಮುಡಿದಿ ಓಡುತ್ತಾನೆ ಉಳ್ಳಾಲ್ದಿಗೆ ಮುಗಾಯರು ಹೊಡುತ್ತಾನೆ ಆ ಒಂಜಿ ಅಸ್ಪೃಶ್ಯತೆ ಕಾಲ ಆ ಕಾಲಡು ಇಜ್ಜಂದ ನೇರ್ದ ಅದೇ ಈ ಜನಾಂಗದ ಈ ಮೂಜಿ ಜನಾಂಗದ ನಿಕಲು ನೇಮ ಕಟ್ಟಲೆ ಇನಿ ಮಡಿವಾಳರೆ ಈರು ದೈವಗು ಇನಿ ಜೀಟಿಗೆ ಬತ್ತಲೆ ಮೂಲ್ಯನ್ನ ಈರು ಪಲ್ಲೆಂಕಿದ ಕೊಂಬುಗು ಪುಗೆಲ್ ಕೊರ್ಲೆ ಈರು ಆಯ್ದೊಂದೆತ್ತು ಉಲಾಯ್ದಿಲೆ ಬಿಲ್ಲವರೆ ನಿಕ ಈರು ಬಿಲ್ಲವರೆ ಈರ್ನ ಕೇಪ್ಲವು ಕೊಂದಲೆ ದೈವಗು ಏಳು ಪಾಂದವು ಏಳು ಸಿರಿ ದೈವಗೆ ಎತ್ತು ಸಿರಿ ಪಾಂದವ ಬೋಡು ಕೊಂದಲೆ ಈರುನಿ ಪಂಚಾಮೃತ ಕಲಿಗೊಂದಲೆ ಈರು ಪೂಕರೆ ಪಾಡ್ಲೆ ಈರು ದೊಂಪ ಇರಲಿ ಎಂದು ಅಕ್ಲೆಗೆ ಜಾತಿ ಜಾತಿಗೆ ಪನ್ಪುನೇನು ಇಂದುವೇ ಇನಿ ಮುಗೇರ ಸಮುದಾಯಗಳು ಇನಿ ತುಳುನಾಡು ಬಾರೆ ಪಾಡ್ನಂಚಿನ ನಿಯಮತ್ತಂದಾಂಡ ಇನಿ ಮುಗೇರ ಸಮುದಾಯದ ಅಕ್ಲೆ ನೆನಪುದಿಲೆ ಅವು ಇನಿ ಅಕ್ಲ ಕಸುಬತ್ತು ಆನಿ ಕಟ್ಟದನ ಬಾರೇನ ಆನಿ ಕಟ್ಟದನಂಚಿನ ಕಂಡನು ಒರ್ಸೋಡೋರ ಬಾರೆ ಬಾರ್ದು ಆಯಾಯ ಗ್ರಾಮ ದೈವಗು ಕೊರ್ತನಂಚಿನ ವಿಶಾಲದ ಎಂಕು ಬಡ್ಚಿ ನಿಕ್ಕ ಕೊರ್ದು ಒರಿನೆ ತಿಂದು ನಾವು ಎಂಕುಲು ತಿನ್ಪ ಅಂದ್ ಪನ್ಪುನಂಚಿನ ಮನೋಭಾವಡು ಕೊರ್ತನಂಚಿನವು ಕೊರ್ತುನವಿನಿ. ಇನಿ ಅಂಚಿತ್ತನ ಇನಿ ಮಾರಿ ಸೂಟೆ ಅಂದ್ ಪನ್ಪುನ ಅಂಚಿನ ಇನಿ ದೈವಸ್ಥಾನದ ಕಲಟ್ಟುಂಡು. ಮಾರಿ ಸೂಟೆ ಪಂಡ ಇನಿ ಭದ್ರಕನೇನು ಕೊನೊಂದು ಬತ್ತದು ಒಂಜಿ ಈ ಒಂಜಿ ಆತು ತೋರದ ಒಂಜಿ ಎದುರುಗು ತೋರ ಪಿರವುಗು ಸಪ್ರಾದ್ ಒಂಜಿ ಮಾರಿ ಸೂಟೆ ಪಂಡ ಎಲ್ಲಿಯ ಮಡಲ್ದ ಸೂಟೆತ್ತು ಐನು ಏತೋ ಜನ ದಿರ್ತೊಂದು ಪೋದು ದೀಪುನೆ. ಉದಾಹರಣೆಗೆ ಎನ್ನ ಗುಡಜನ್ನಿನಲ್ಪಲ ಮಾರಿ ಸೂಟೆಂಡು 24 ಕಟ್ಟದ ನರ ಕಾಡಡಿತ್ತನಂಚಿನ ಬೆದ್ರಗನೇನು ಕೊನೊಂದು ಬತ್ತದು ಆತ ಉನುಂಗೇಳ್ದು ದೈವದ ಗಗ್ಗರ ಏರ್ದು ಎಂಚ ಬಲಿಮುಕ್ಕರಿಗಳು ಬಲಿ ಕುತ್ತುಡು ಬಲಿದೀಪ ದೀಪ ಬೆಟ್ಟಿಗೆನೆ ಇನಿ ಐಕ್ ನಿಯಮ ಉಂಡು. ಐಕ್ ಸೂಕೊರಡುಂದು ಒಂಜಿ ಮಾರಿ ಸೂಟೆಗ್ ಸೂಕೊರ್ಪುನೆಕ್ಲ ನಿಯಮ ಉಂಡು. ಗಗ್ಗರ ಕೊಡಿ ರೇಟ್ ದೀದು ಗಗ್ಗರ ಚಾರ ದುಂಬು ಐಕ್ ಸೂಕೊರ್ಪುಂಡು. ಐರ್ದ ಬುಕ್ಕ ಅನಿಟ್ಟಾನಗ ಇನಿ ಏರ್ತದ ಐಕ್ ಸೂಕೊರ್ಪುಂಡು. ಮಾರಿ ಸೂಟೆಗ್ಲ ಕಟ್ಟ ಸಮೇತ 24 ಕಟ್ಟದ ನರಂದೆದ ಬೂರ್ದ ಮಾರಿ ಸೂಟೆ ಪಂಡ ನಿಯಮ ಉಂಡು. ಇನಿ ಇಂಚಿತ್ತಿನ ಪಂಡ ದೈವಾರಾಧನೆ ಪ್ರತಿ ಒರಿಯಾಗಲ ಪ್ರತಿ ಒರಿಯಾಗಲೇ ನೀ ಆಯಾ ಆಯಾಗ ಬೋಡಾಪುನಂಚಿನ ವ್ಯವಸ್ಥೆಯನ್ನು ಕೊರ್ಪುಣೆತ ಮುಖಾಂತರ ದೈವಾರಾಧನೆ ಒಂಜಿ ಒಲಗೊಲ್ಲುವಿಕೆ ಮೇಲು ಕೀಲು ಭಾವಜ್ಜಂದಂಚಿನ ಒಂಜಿ ಒಂಜಿ ಜಾತಿದ ಭೇದ ಭಾವಲುಜ್ಜಂದಂಚಿನ ಒಂಜಿ ಎಡ್ಡೆ ವಿಚಾರಧಾರೆ ಐರ್ದಾದ ದೈವಾರಾಧನೆ ಒಂಜಿ ಮುಗ್ಧಾರಾಧನೆ ಸರಳ ಆರಾಧನೆ ಎಂದು ನಮ್ಮ ಪಂಡೈನಿ ಆತ ಶೋಕದ ದೈವಾರಾಧನೆ ಎರಟು ನಮ್ಮ ಎದುರುಗುತ್ತಲೇ ಆ ತಿರಿನ ಪಾರ್ದಾರೆ. ಬಹುಶಃ ದುಂಬುದ ದಿನ ದಯದೀದು ಆ ತಿರಿನ ಹೊರ ದೈವದ ಈ ತಾರೆದ ತಿರಿ ಅತ್ತನ ತಾರೆದ ಕೊಂಬು ಅತ್ತನ ಪಿಂಗಾರದ ಪಾಲೆ ಅವು ಮೂಜಿ ಸರ್ತಿ ಮಾತ್ರೆ ಒರೆಸೋಡು ದೆಪ್ಪೆರ ನಂಗೆ ಅವಕಾಶ ತಂದೆ ವಾ ಪೊರ್ತುಲ್ಲ ದೆಪ್ಪೆರ ಬಲ್ಲಿ. ಇನಿ ಕಕ್ಕ ಇನಿ ಪಿಂಗಾರ ದೆಪ್ಪುನ್ಲ ಒಂಜ ದೈವಗು ನೇಮ ಭಂಡಾರ ದೆಪ್ಪುನಾನಿ ಒಂಜಿ ಪಾಲೆ ಪಿಂಗಾರ ನಾನೊಂಜಿ ಇತ್ತಂದ ಏಪಗೆಂಡ ನಮ್ಮ ಬಂಜಿನ ಪಂಜೆವು ಇಲ್ಲಲ್ಲ ಆ ಬಯಕೆ ದಾನಿ ಐದು ಬುಕ್ಕ ತಿರಿ ದೆಪ್ಪುನಲ ಅಂಚಾನೆ ಒಂಜ ಇನಿತ ಇನ್ನಿತ ಕೈಲು ಕರ್ತನ ಕೈಲು ಕರ್ತದ ನೇಮ ಆಪುನನಿ ತಿರಿಯಿಂದ ಪಣ್ಣನ ಇನ್ನ ಕೊಡಿತ ಆತ ವಿಶೇಷವಾಯಿನ ಶಕ್ತಿ ಅವು ದೆಯ್ಯೋಗೇ ಉಪಯೋಗ ಅವಡ ತಂದೆ ಅಲಂಕಾರಿಕ ವಾಯಿನಂಚಿನ ವಿಚಾರ ಅತ್ತ ಎಂದು ನಮ್ಮ ಹಿರಿಯಾಕ್ಲು ಬಂತೀರಿ. ಐನುಲ ಸಮೇತ ಇನಿ ದೆಪ್ಪುಂಡ ಇನಿ ಏಳು ಪಾಂದವು ಏಳು ತಿರಿ ಪಂಡ ನಿಯಮ ಉಂಡು ದೆಯ್ಯೋಲೆಗ್ ಅವತ್ತಂದೆ ಐನು ಬಲಿಕ್ ಮಾತ್ರ ದಿಯರತ್ತಂದೆ ಒವ್ವೇ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಅವಡು ಒವ್ವೇ ಅವಡು ದಯದೀದು ಅವೇನು ದುರುಪಯೋಗ ಮನ್ಪೆರಬಲ್ಲಿ ತಿರಿ ದೈವ ಗತ್ತಂದೆ ಅನ್ಯ ಉಪಯೋಗ ಆಯರಬಲ್ಲಿ ಐಕ್ ಐನನೆ ಐನಂಚಿನ ನಿಯಮ ಉಂಡು. ದಾಯೆಂದು ಈ ಮೂಲ ಜನಾಂಗೋಲಿನಿ ಇನಿ ಕಟ್ಟದ ನಂಚಿನ ಕೆಲವು ಭಾಗಗು ದಂಗನಂಚಿನ ಒಂಜಿ ಇತ್ತನಂಚಿನ ಫಲವನ್ನೆಲ್ಲ ಕಟ್ತೊಂದು ಜನಗೆ ಆ ಭಾಗಗು ಬೂರುನು ಮಾತ್ರ ಕರ್ತದೆ ತೆಗಲೆ ಬರ್ಪಣೆಯನ್ನು ಕಟ್ತೊಂದು ತೆರಿಗೆ ಪ್ರಕೃತಿನ ಪ್ರೀತಿ ಮಂತನಂಚಿನ ಕ್ಲಿನಿಕ್ಲು ಆ ಪ್ರಕೃತಿನ ಬೋಡದು ನನ ನಿಖಲ್ನ ಕೈಟ್ ಈ ಸಂಸ್ಕೃತಿ ನಾಶ ಅಂಡ ಇನಿ ನಂಗೆ ಐನು ನಾಡಿಯರನೇ ಹೆಜ್ಜಿ ಈ ಸಂಸ್ಕೃತಿನ ಕೊನದು ಬತ್ತನಾಕಲಿ ನಿಕ್ಲು ತುಳುನಾಡನ್ನು ಕಟ್ಟನಾಕಲಿ ನಿಕ್ಲು ಇನಿ ನಿಕ್ಲೇನು ಮರತ್ತ ಎಂಗುಲು ನಿಕ್ಲ ಜಾತಿನ ಮಾತ್ರೆ ಪಾತೆರಿಯ ನಿಕ್ಲ ನೀತಿನ ಎಂಗುಲು ಕಲ್ತೊಂಜ ಇನಿ ತುಳುನಾಡು ಕಲ್ತಜಿ ಇನಿ ಕಲ್ತಜಿ ನಿಕ್ಲ ಕಟ್ಟನಂಚಿನ ಎಂಚಂಚಿನ ಗೋವುಲೇ ನೀನಿ ಮಾರ್ದು ನಮ್ಮ ಇನಿ ಕಿದೆ ಕಾಲಿ ಮಂತೊಂಡ ಇನಿ ಮಂಜ ಓಲು ಬಲಸೋಡು ಒಂದು ಕೇನ್ನು ಓಲು ಬಲಸೋಡು ಓಲು ಬೈರವಾಗ ಬಲಸೋಡು ಓಲು ಮಂಜ ಬಲಸೋಡು ಕಿದೆ ಒಂಡುಂದು ಅನ್ ಕೇನ್ನು ಇನಿ ಪ್ರತಿ ಒಂಜಿ ವಿಷಯಲ ನಿಖಲು ಮಂತದ ಕೊರ್ತನಂಚಿನ ವಿಚಾರಧಾರೆ ಬಹುಶಃ ಈ ಮೂಲು ಸೇರಿದ ನಂಚಿನ ಒಂಜಿ ಈ ಒಂಜಿ ವೇದಿಕೆಡು ಈ ಒಂಜಿ ಈ ಒಂಜಿ ದೈವಲ್ನ ಸಾನ್ನಿಧ್ಯೋಡೊಂಜಿ ಬಾರಿ ಮಲ್ಲ ಸಂಕಲ್ಪವಾಡು ಒಂದೇನೊಂಜಿ ಪ್ರಾಕೃತಿಕವಾದ ಬುಲೆಪ್ಪವನಂಚಿನ ಪ್ರಯತ್ನ ಮನ್ಪುಲೆ ದೈವ ಸಂಬಂಧಿ ಮರಕ್ಕುಲು ಕೇಪುಲ್ದ ಪೂ ಅತನ ಬೆತೆ ಬೇತೆ ನಮೂನೆದ ಸೊತ್ತುಲೇನು ನೆಟ್ಟು ಬೋಲು ಬುಲೆಪ್ಪದು ಓಲು ಇಜ್ಜಿನ್ನಲ ಈ ಮಣ್ಣು ಅಂಚಿತ್ತನ ಫಲ ಉಂಡುಗೆ ಪನ್ಪುಣಂಚಿನ ತೆರಿಪಾದನ್ ತೊನ್ಲೆ ದಾಯ ಗೊತ್ತಿನ್ನಲ ಒರ್ಸೋಡೋರ ಮಾಲಿಂಗೇಶ್ವರನ ದೇವರಿಗೆ ಉಪಯೋಗ ಅವು. ಇನಿ ಬಹುಶಃ ಇಂಚಿನ ಸ್ಥಿತಿ ನಿರ್ಮಾಣ ಆಯ್ನತ ಮುಖಾಂತರ ಒಂಜಿ ಈ ದ್ರಾವಿಡ ಪರಂಪರೆ ಪನ್ಪು ನಾವು ಒಂಜಿ ರಾಜಕೀಯ ಪುದರತ್ತೆ ಅತನ ಒಂಜಿ ದಾದನ ಒಂಜಿ ಪುದರತ್ತೆ ದ್ರಾವಿಡ ಪರಂಪರೆ ಅಂದ್ಕೊಂಡ ಪಂಚಭೂತದ ಆರಾಧನೆ ಈ ಮಣ್ಣದ ಸತ್ಯಾರಾಧನೆ ಉಂದೇನೆ ನಮ್ಮ ದ್ರಾವಿಡ ಪರಂಪರೆ ಅಂದ್ ಪಂಡೇರಿ ಆ ಪರಂಪರೆ ದಟ್ಟಿತ್ತನಂಚಿನ ವಿಚಾರಧಾರೆ I ನಮ್ಮ ಒರಿಪವನ ಬೇಲೆನೆ ಮನ್ಪೊಡು ನಮ್ಮ ದೈವಗಿನಿ ಕಲಿಜ್ಜಿ ನಮ್ಮ ದೈವಗಿನಿ ಕೇಪುಲುಜ್ಜಿ ನಮ್ಮ ದೈವಗಿನಿ ಊರ್ದ ಕೋಲಿಜ್ಜಿ ನಮ್ಮ ಇನಿ ಪರಿಸ್ಥಿತಿ ಓಡೆಮುಟ್ಟ ಎತ್ತದನೆ ಪ್ರತಿ ಒಂಜಿ ವಿಷಯ ಇನಿ ಆಂಡಲ ದೈವಲು ತಾಂಗದು ಐಕ್ ಬೋಡಾಪ್ಲೇಕ ಐಕ್ ಐಕ್ ಬೋಡಾಪನೆ ನಮ್ಮ ಕೊರೊಂದುಜ್ಜ ಓಡೆಮುಟ್ಟದ ಪರಿಸ್ಥಿತಿ ಆತನಂದು ಕೆಂಡ ಇನಿ ಉದಾಹರಣೆಗೆ ಇನಿ ದೈವಸ್ಥಾನ ಪನ್ಪುನಂಚಿನ ವಿಚಾರಗು ಒಂಜಿ ಬ್ರಹ್ಮ ಕಲಶ ಪನ್ಪುನಂಚಿನ ಸಂಕಲ್ಪನೆ ಇಜ್ಜಿ ನಿಕ್ಲು ಎನ್ನಿಲೆ ಇನಿ ಕೆಲವು ಜಾಗೆದೊಂಜಿ ಪರಿಸ್ಥಿತಿ ಎಂಚಾತನ ಕೇಂದ್ರ ನಮ್ಮ ಇಲ್ಲಲೊಂಜಿ ಪೊಂಜನಕ್ಲಾತನ ಅಪ್ಪೆನ ಮಾತೆರೆಗಳ ಬತ್ತನಾಯಕ ಬೇಯ್ಪಾದ ಪಾಡು ಪಾಡ್ದ ಅದು ಲಾಟಗೆ ಮಾತೆರೆಲ್ಲ ತಿಂದದು ಬೋದು ಅಲೆಗೆ ಅಲ್ಪ ತಿನಿಯರ್ಲ ಇಜ್ಜದೆ ಬಜಿ ಬಂಜಿಡಿ ಜೆಪ್ಪುನಂಚಿನ ಸ್ಥಿತಿ ನಮ್ಮ ದೆಯ್ಯೋಲೆಗೆ ಆತನು ಬಜಿ ಬಂಜಿಡಿ ಜೆಪ್ಪುನಂಚಿನ ಸ್ಥಿತಿ ನಮ್ಮ ದೆಯ್ಯೋಲೆಗೆ ಆತನು ಒಂದೊಂಜಿ ಜಾಗೆಲೆಡೆ ಇತ್ತನ ಜಾಗೇನು ಮಾರ್ದು ಏತೋ ಕೋಟಿದ ಗುತ್ತುದ ಇಲ್ಲಲ ಕಟ್ಟುಬ ನಮ್ಮ ಬುಕ್ಕೊಂಜಿಲ ಕಟ್ಟುಬ ಕೆಲವು ಜಾಗೆಲೆಡೆ ದೈವದ ಪುದರಡೆ ಇಜ್ಜಾಂದನ ಒಂಜಿ ಕೋಟಿ ಮುಟ್ಟ ಕಲೆಕ್ಷನ್ ಮನ್ಪುವ ಆ ಒಂಜಿ ನೆನಪುದಿಲೆ ಒಂಜಿ ದೈವದ ಪುದರಡು 1 ಕೋಟಿ ಕಲೆಕ್ಷನ್ ಮನ್ಪುನಾಗ ನಿಕಲು ಎನ್ನಿಲೆ ಐನ ಸುರುತ ಇರೆಗ್ 10 15 ದಿನದ ಪ್ರಶ್ನೆಗೊಂಜಿ 3 4 ಲಕ್ಷ ರೂಪಾಯಿನ ಮುಗಿತದಾಂಡೆ. ಐಟ್ ಬತ್ತನಂಚಿನ ಪರಿಹಾರಗು 7 8 ಲಕ್ಷ ಮುಗಿತದಾಂಡೆ. ಐರ್ದು ಮಿತ್ತು ವಾಸ್ತು ಬುಕ್ಕೊಂಜಿ ನನೊಂಜಿ ಪಂಡದ ಒಂಜಿ 3 4 ಲಕ್ಷ ಮುಗಿಲೆ. ಐರ್ದು ಮಿತ್ತು ಅನುಜ್ಞ ಕಲಶೋ ಬನ್ನಾಗ 7 8 ಲಕ್ಷ ಮುಗಿಲೆ. ಐರ್ದು ಬುಕ್ಕ ನಮ್ಮ ಬೂರ ಆದ 10 14 ಲಕ್ಷ ಖರ್ಚಾಯಿನ ಬುಕ್ಕ ಒಂಜಿ ಲೋಡು ಕಲ್ಲು ಬರ್ಪಣೆ ನೆನಪುದಿಲೇಡಿ. ಯಾನಿಗೆ ಒನ್ನೆ ತುಳುನಾಡ್ದ ದೈವಾರಾಧನೆ ಇಂಚಿತ್ತಲೊಂಜಿ ನಿಯಮನೆ ಇಜ್ಜಿ. ಯಜಮಾನಿ ಪಂಡಿನಲ್ಪ ಈ ಕೋಡೆ ಮುಟ್ಟ ಮೂಲಿತ್ತ ಇಂದ ಪೋದಿ ಎಲ್ಲ ಮೂಲುಕುಲ್ಲು ಇಂದ ಇಂಚ ಪಾತೆರ್ನ ದೈವಗು ಬಲಿಮೆಜ್ಜಿ ನಿನ್ನ ಕೈಟ್ ಬೋಡು ಬೋಡು ಅಪ್ಪನಗ ಅಪ್ಪನೆ ಕೊರ್ತಾ ಪನ್ಪಣಂಚಿನ ದೈವಾರಾಧನೆಗೆ ಇನ್ನು ನಮ್ಮ ಈತ ಈತ ಖರ್ಚು ಮಂತೊಂದಮ್ಮ. ಐರ್ದು ಬುಕ್ಕ ಕಟ್ಟಡ ಒಂಜಿ 15 20 ಲಕ್ಷ ಖರ್ಚು ಮಂತದು. ಐರ್ದು ಬುಕ್ಕ ನಮ್ಮ ಇನಿ ಕಟ್ಟೋನೋರ್ದು ಜಾಸ್ತಿ ಹೊರಕಾಣಿಕೆಗೆ ಬ್ರಹ್ಮ ಕಲಶೋಗೊಂಜಿ 10 15 ಲಕ್ಷ ರೂಪಾಯಿ ನೀರಿಗೆ ಬಾರ್ದು ಪೂರ ಸಾಂಸ್ಕೃತಿಕ ಸರಿ ಕೆಬಿಗೊರ್ಲೆ ಒಂಜಿ ವಿಚಾರದೆತ್ತೊಂದು ಒಂಜಿ ದೈವದ ಪುದರಡು 1 ಕೋಟಿ ಖರ್ಚು ಮಂತದು. ಈತ ಮಾತ ದೈವಗು ಬಲಿಮೆ ದೈವಗ ಅಗತ್ಯಜ್ಜಿ ಪರಿಹಾರ ನಮ್ಮ ದೈವಗ ಅಗತ್ಯಜ್ಜಿ. ಆ ಗುತ್ತುದಾಯನ ವೇಸ್ಟಿನ ಪ್ರದರ್ಶನವನ್ನು ಬೇರೆ ಬೋಡದು ಒಂಜಾತ್ ಇರೆಗ್ ಹೊರಗಾಣಿಕೆದ ನಾಲ್ಮೆ ಇಟ್ಟೆಲ್ಲ ಮಾರ್ಗೋಡು ಕೊಣದು ಬರ್ತದೆ. ಐನು ಓಲೋಲು ಬುಲೆ ಬುಲೆ ಬುಲೆಪ್ಪಾಯಿನ ಕೊಣದು ಕುರಿಪಾದ ಮನದಾನಿ ದಕ್ಕದ ಅತ್ತನ ಏಲಮ್ಮ ಅನ್ಪತದು ಮಂತದು. ಐರ್ದು ಬುಕ್ಕ ಏತೋ ಜನ ಉಂಡುದು ಬತ್ತನಂಚಿನ ಅತಿಥಿನಕ್ಲನ ಭಾಷಣೋಲು ಮಾತ ಐನೆಡ್ದು ಬುಕ್ಕ ಆತ್ನೆಟ್ಟಲ್ಲ ದೈವದ ನೆನಪುಜ್ಜಿ ನೆನಪುದಿಲೆ. ಸನ್ಮಾನ ಆಂಡೆ ಸನ್ಮಾನ ಆದ ಒಣಸಾಂಡೆ ಒಣಸಾದಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಜಿ ಇಂತ ಒಂಜಿ ದಿನೊಟ್ಟಿರೆಗೆ ಆಜಿ ನೀನತ್ತ ಕಾರ್ಯಕ್ರಮಗೂ ಏಳೆರ್ದು ಎನ್ಮ ಸರ ಓಂ ಅದೀದು ಓಂ ಅದೀದು ಇಜ್ಜಾಂದನ ಕಾರ್ಯಕ್ರಮ ಮಂತ್ರತಂತ್ರ ಬಂಡದು. ಆಯಿರ್ದು ಬುಕ್ಕ ಬ್ರಹ್ಮ ಕಲಶ ಆಯಿನ ಇರ್ದು ಬುಕ್ಕ ಆನಿ ರಾತ್ರಿ ಕೆಬಿಟ್ಟು ಕೊರ್ಕೇನ್ಲೆ ಏತಮಲ್ಲ ಜುಮಾದಿ ಕೊಡಮಂದಾಯ ಅತ್ತನ ಗುಡಜನ್ನಿ ಮಲರಾಯಂಡಲ ಆ ಗುತ್ತುದಾಯನಲ ಆ ವ್ಯವಸ್ಥಾಪನ ಮಂಡಳಿಲ ಆ ಕಮಿಟಿ ದಾಖಲನ ಬಾಯಿಡು ಇನಿ ಕತ್ತಲಿಗೆ ನೇಮ ಅವು ಕಟ್ಟುಗಟ್ಲೆ ಅಂದು ಅವು ಕಟ್ಟುಗಟ್ಲೆ ಏರ ಕೊಳತನಂಚಿನ ಸಾಮಾನ್ಯನ ಕೊಣದು ಬರ್ತದೆ. ಐನೊಂಜಿ ತೋಪುಡು ಪೊರಿದೀದು ಕಟ್ಟುಕಟ್ಲೆ ಬಿರ್ತದೆ. ಆ ದೈವಗು ನೆನಪುದಿಲೆ ಇಡೀ ದೈವದ ಕೈಟ್ ಕಲೆಕ್ಷನ್ ಮಂತದೆ. ಸನ್ಮಾನದ ತೊಂದು ಮೆರವಣಿಗೆ ಬರ್ತದೆ. ತನ್ನ ವೇಸ್ಟಿನ ಪ್ರದರ್ಶನ ಮಂತದೆ. ಜನಕುಲ್ಡ ಕಾತನ ಕೊಣದು ಬರ್ತದೆ. ಇನಿ ವೈದಿಕರಿಗೆ ಒಂಜಿ 10 15 ಲಕ್ಷ ಪೋದು. ಇನಿ ಬೆತೆ ಬೇತೆ ನಮ್ಮನೆಗೆ ನಮ್ಮ ನಮ್ಮ ಆಡಂಬರದ ಖರ್ಚಿಲೆಗೆ ಒಂಜಿ 25 ಲಕ್ಷ ಪೋದಾದು ಆ ಇಡೀ 1 ಕೋಟಿ ರೂಪಾಯಿಡು ನಿಜವಾದ ಮಲರಾಯ ಜುಮಾದಿ ಬಂಟಗತ್ತನ ಎರೆಗಳ ದೈವಗು ಸಂದುನೆ ಕಟ್ಟ ಕಡೆತ್ತೈರೆ ನೆನಪುದಿಲೆ 20,000 ರೂಪಾಯಿದ ಒಂಜಿ ಸಾಮಾನು ಕಟ್ಟುನಕಲ ಮಜಿರಿ ಗಿಜಿರಿ ಬತ್ತನೆ ಭಂಡಾರ ಕೊಣದು ಬತ್ ಅವಲ ಆತ ದಿನ ಮುಟ್ಟ ಇರೆಗ್ ಆ ಬ್ರಹ್ಮ ಕಲಶ ಮುಗಿಪುನಾನಿ ಮಧ್ಯಾಹ್ನ ಮುಟ್ಟ ಮಾತೆರೆಗಲ ಇನಿ ಅಲ್ಪ ಜನ ಉಂಡು ನೇಮೋದಾನಿ ರಾತ್ರಿ ಬ್ಯಾಂಡ್ ದಾಖಲ ಗುತ್ತು ದಾಖಲ ಮಾತ್ರೆ ಇರ್ತದೆ ಕಟ್ಟೆ ಕಟ್ಲೆ ಇನಿತ ಈ ಪರಿಸ್ಥಿತಿ ಈ ಒಂಜಿ ಈ ಪರಿಸ್ಥಿತಿಗೆ ದೈವಲು ದುಂಬುದ ದಿನ ತನ್ನ ಬತ್ತಲಿಗೆಡಿತ್ತನ ಬಾನೋಡು ಜನಕುಲೆಗೆ ಇನಿ ಮನಪು ಬನೆ ದೈವಲು ಕೊರನಂಚಿನ ದೈವಲು ಕುಟುಂಬಡೊಂಜಿ ಬಲಾಢ್ಯೊಲ್ಲೆ ಅತ್ತನ ಈ ದೈವನು ಒರಿಪಬೆ ವರ್ತ 16 ತಿಂಗಳು ಚೌತಿ ಪರ್ಬ ನವರಾತ್ರಿ ನಡಪುಡು ನಿನ್ನ ಯೋಗ್ಯತೆಯನ್ನು ಪಂಡದು ನಿಕ್ ಒಂಜಿ 10 15 ಎಕರೆ ಭೂಮಿ ಒಂಜಿ ಗುತ್ತುದ ಇಲ್ಲು ನಿಕ್ಕೊಂಜಿ ಗಡಿ ಇಂದು ಕೊರನಾಯಿನಿ ಇನಿ ಆ ಜಾಗೇನು ಮಾರ್ದು ಐಟಾಯ ಗುತ್ತುದ ಇಲ್ಲು ಕಟ್ಟದು ಐಟಾಯ ಸನ್ಮಾನದೆ ತೊಂದು ಐರ್ದು ಬುಕ್ಕ ಇರೆಗೆ ಇರೆಗೆ ಕಟ್ಟುಕಟ್ಲೆದ ನೇಮ ಕೊರ್ಪಣ ಸ್ಥಿತಿ ಏತ ತಾಂಗೋಡು ನಮ್ಮ ದೈವಲೊಂದು ಕೆನ್ನೆ ಏತ ದೈವಲು ತಾಂಗೋಡು ಆತ ನೆಟ್ಟಲ ದೈವಗು ನಿಖಲು ಕೊನದು ಬತ್ತನಂಚಿನ ಸುರೂತ ಪ್ರಶ್ನೆದಲ್ತು ಬ್ರಹ್ಮ ಕಲಶೋದ ಅಕೇರಿದ ಇರೆಗೆ ಪ್ರಸಾದ ತೊನ್ನಡೆ ಮುಟ್ಟ ಒಂಜಿ 100 ಗ್ರಾಮ್ಸು ಪೊರಿ ದೈವಗು ಸಂದುಜಿ ಒಂಜಿ ಒಂಜಿ ಎಲ್ಯ ಎಲ್ಯ ಒಂಜಿ ಕದೊಲಿದ ಪರ್ಂದಲ ದೈವಗು ಸಂದುಜಿ ನೆನಪುದಿಲೆ ದೈವಗು ಪಾಪ ನಿಖಲು ಮಾತ ಬುರ್ದು ಬೋದಾದು ಐರ್ದು ಬುಕ್ಕ ಇರೆಗೆ ಇತ್ತನ ಸಾಮಾನು ಕೊಣದಾದು ಅಲ್ಪ ಲಾಠಿ ಚಾರ್ಜ್ ಆಯ್ಲಕ್ಕ ಸಾಮಾನು ಮಾತ ಬೂರ್ದುಪ್ಪುಣು ಆ ನೆಲಟ್ಟಿ ದೈವಗು ಕಟ್ಟು ಕಟ್ಲೆ ನೇಮ ಒಂದು ತುಳುನಾಡು ಬಂದುಲೆ ಬೇಜಾರಾಪುನಿಗೆ ಈ ವ್ಯವಸ್ಥೆನ ಎನ್ನಿನಾಗ ದೈವದ ಮಿತ್ತು ಏತನಂಕ ಅಭಿಮಾನವುಳ್ಳ ನಮ್ಮ ಹಿರಿಯಾಕ್ಲು ಒಂಜಿ ಕನ್ನಡ ಕನ ನೀರ್ದಿದ್ದು ಒಂಜಿ ರುಯಿನ್ ತರೆತಿರ್ತದೆ ಎನ್ನ ಬಾಲೆ ಪೊರ್ಲುಡು ಪೆದ್ದದು ಬರಡು ಜೀವನ್ ಮರಣ ಹೋರಾಟ ಮಂತನಂಚಿನ ಒಂಜಿ ಜೀವ ಬದುಕಾಡು ಪಂಡದು ಒಂಜಿ ಕನ ನೀರ್ದು ಒಂಜಿ ರುಯಿನ ಅಜಕೊಲ್ಡು ಕಟ್ಟಿಂದಾಂಡ ಅರಕ್ಷನೊಟ್ಟಿನಿ ಇರೆಗ್ ಸತ್ಯನಗತ್ತದ ಬರ್ಪೇದನಿ ಇನಿಗ್ಲ ಇನಿ ಕೇಂದ್ರ ಇನಿ ಶನಿ ಪೂಜೆ ಮನ್ಪೋಡು ನನ್ನ ಪನ್ಪೇರು ಆಜಿ ತಿಂಗಳು ದುಮ್ಮು ಮನ್ಪೋಡು ಒಂದು ಆಂಡ ಎಂಕಲ್ ಒಂಜಿ ಕಲ್ಲುಟ್ಟಿಗೆ ಒಂಜಿ ಅಜ್ಜಾಗ ಒಂಜಿ ಇತ್ತ ಅಗೇಲು ಪಂಡಂದಾಂಡ ಅರಕ್ಷನೊಟ್ಟಿ ಇರೆಗ್ ಸತ್ಯ ಗೋಚರ ಆಪುಂಡು ಇನಿ ಒಂದು ನಮ್ಮ ದೈವಾರಾಧನೆ ಇಂಚಿತ್ತನೊಂಜಿ ಎಡ್ಡೆ ದೈವಾರಾಧನೆ ಈ ಸ್ಥಿತಿಟಿತ್ತನಂಚಿನ ಪರಿಸ್ಥಿತಿ ನಮ್ಮ ಕೈಟಾತನೆ ದಯದೀದು ಬಂದುಲೆ ದುಂಬುದ ದಿನ ನೆನಪುದಿಲೆ ನಮ್ಮ ಗ್ರಾಮ ದೈವದ ನಮ್ಮ ದೈವೋಲ್ನ ನಮ್ಮ ಐಕ ಬೋಡಪ್ಪನ ನೆಲಮೂಲದ ಸೊತ್ತುಲು ನಮ್ಮ ಪ್ರಾಕೃತಿಕ ವಾಯಿನ ಸೊತ್ತುಲು ಐಕ ಬೋಡಾಪನೇನು ಬೋಡಾಪನೇನು ಕೊರಲೆ ಒಂಜಿ ಬಾಲೆಗಿನಿ ಮಂಗಟದ ಮಾನದ ನಮ್ಮ ಇಂಚ ಅಪ್ಪೆ ಕೊರಲೆ ಕೈನಿ ಬಂಜಿ ಕೊರ್ಪನ ಅಂಚನೆ ದೈವಲೆಗಳ ಮಾನದ ಮಂಗಟದ ಕೊರಲೆ ನಿಕ್ಲಗಿನಿ ಇನಿ ದಾಯಗಿನಿ ಒಂಜಿ ಬಂಜಿನ ಪೊಂಜೆಗಿನಿ ಪೊಂಜಿ ನಮ ಇನಿ ಆ ಪೆದ್ದಿನೆಡ್ದು ಬುಕ್ಕ ಆನಮನೆ ಮರ್ದು ತೆನಸ್ತು ತಿನ್ಪವನು ಮಿರಪೇರು ದಿಂಜಾಡು ಎಂದು ಬಾಲೆಗಳ ಇನಿ ತಿಂದದು ಸಶಕ್ತವಾಯಿನ ಶರೀರ ಸೃಷ್ಟಿ ಆವಡಂದು ಅಂಚನೆ ಇನಿ ನಮ್ಮ ಐಕ ಕಾಲ ಕಾಲకు ಅಗೆಲು ಕೊರುಂದನ್ನ ಮಾತ್ರ ಆ ದೈವಲು ಪನ್ಪೈನಿ ಸಾಂಕಿ ಸಮ್ಮಲೆಲಯಾನೆ ಪೆದ್ದಿ ಅಪ್ಪೆಲಯ ನಿನ್ನ ಬಲತ ಸಿರಿಮಿರ ಕೊರ್ತೆ ನಿಕ್ಕೆ ಆನಂದ್ ಆ ಸಿರಿಮಿರೆಟ್ಟಿನಿ ಪೇರಿಜ್ಜಿ ಐಕ ಬೋಡಾಪುನ ಸೊತ್ತೂರು ಕೊರ್ಪು ಜನಮೈನಿ ಒಂಜಿ ಮಣ್ಣದ ಪಾತ್ರೋಡಿನಿ ಐಕೊಂಜಿ ಪೊರ್ಲುದ ಅಗೆಲಿಜ್ಜಿ ತಿಪ್ಪಿದ ಕೈಲ್ಡೊಂಜಿ ಬಲಸು ಜನಮ ಸರಿಯಾದ ನಮ್ಮ ಕುಲ್ಲುದಿನಿ ಬಲಸು ಜನಮ ದೈವಗು ದೈವಲಿ ನೀ ತಾಯಿಗಾತನಿಗೆ ಎನ್ನಗ ನಮಕ್ಕಿನಿ ಖಾಲಿ ಪ್ರದರ್ಶನಕ್ಕೂ ದೈವಲಾತ ಯಾನಕ್ಕೆ ಇಂಚಿನ ಇಂಚಿನ ಅಂಚಿನ ಪೊರ್ಲು ನಮ್ಮ ಪೂರೈರಿ ಹಾಕಲು ಕಟ್ಟದ ನಂಚಿನ ಒಂಜಿ ನೆಲೆ ನಮ್ಮ ಕೈಯಾರೆ ನಿಖಲ್ದಾನೆ ನಮ್ಮ ಕಿರೀಟೋ ಕಲ್ದು ಕೊರ್ಪಾರ ಅಂದ್ ಕೇವ್ ನೀ ಕಲಟ್ಯಾನ್ ಇನಿಯಾನ್ ನಿಖಲ್ ದಾಯಪಂಡ ಈ ಮೂಲ ಜನಾಂಗಲ ఆయన ನಿಖಲ್ నేను ಹೊರ್ತು ಕೊರ್ಜಾರ್ನ ಮೂಲ ಬತ್ತ ತೂನಗಲ ಅವೇ ಸ್ಥಿತಿ ಎಂಗ್ಲಿಗೆ ತೋಜಿದ ಬತ್ತನ ಎಂಚ ದೈವಲೇನು ಹೊರ್ತೊನ್ನೆ అందుకే ಎಂಚ ದೈವಲೇನು ಹೊರ್ತೊನ್ನೆ ಪಾತೆರ್ನ ದೈವ ಇತ್ತನಿಟ್ಟು ನಮ್ಮ ಬರೆತ ಐವ ವರ್ಷದಿಂಚಿ ಐವ ವರ್ಷದ ಇತಿಹಾಸ ಅಂದು ದಯದೀದ್ ಬಂದುಲೆನ್ನ ಬರೆವರ್ಚಿನ ನಮ್ಮ ಭಕ್ತರೆ ದಾಯಪಂಡ ನಮ್ಮ ನಮ್ಮನಂಚಿನ ಭಾರತ ಬಂಬೇಡಿ ಬೆಮ್ಮೆರೆನು ಉಂಡುಮಂತ ಜಯವುಲ್ಲ ಬೆಮ್ಮೆರೆನು ಬೆಮ್ಮೆರೆ ನಿಜವಾಯ್ದ ಇಂಚಿ ತುಳುನಾಡ್ದ ಈ ಸೃಷ್ಟಿಕರ್ತೆ ಬೆಮ್ಮೆರಿ ಇನಿ ಬೆಮ್ಮೆರೆನಿ ನೀ ಪ್ರತಿಯೊಂದು ದೈವದ ಕಲಟೆ ನೆನೆತನಲ್ಲ ಮುಗೇರ ಸಮಾಜ ಮಾತ್ರ ಈ ಬೆಮ್ಮೆರೆನು ಅತಿ ಭಕ್ತಿಡು ಅತಿ ಪ್ರೀತಿಡು ನಮ್ಮೊಂದು ಬತ್ತೇನೆ ಅಂಡ ಶಾಶ್ವತವಾಯಿನ ಕಟ್ಟಡೋಲಿತ್ತ ಶುರುವಾತ ಸರಿಯಾಯಿನ ಕ್ರಮತ್ತೆ ಬಂಬೆದನೇ ಗುಂಡ ಕಟ್ಟದೆ ಬೆಮ್ಮೆರೆನ ನಾಟವನಂಚಿನ ನಿಯಮ ಇತ್ತನೆ ಇನಿ ನಿತ್ತನೆ ಆ ಬೆಮ್ಮೆರಿನಿ ಭೂಮಿಡು ಉಂಡಾಯನಗ ಉಂಡಾಯನಂಚಿನ ಶಕ್ತಿ ಬಾನ ಬಲತ್ನಲ್ತ ಭೂಮಿ ಉಂಡಾಯನಂಚಿನ ಶಕ್ತಿ ಆನಿ ಬೆಮ್ಮೆರು ಉಂಡಾ ఉండేరు ಬೆಮ್ಮೆರೊಟ್ಟಿಗೆ ಇರುವೆರು ಉಳ್ಳಾಕ್ಲು ಉಂಡಾ ఉండేరు ಒರ್ತಿ ಲೆಕ್ಕೆಸಿರಿ ಉಂಡಾಯಲು ಇನಿ ಪಿಲ್ಚಂಡಿ ಮಲ್ರಾಯ ಉಂಡಾಯರು ಆನಿ ಇನಿ ಆ ಉಂಡಾಯನಂಚಿನ ದೈವಲೆಗಿನಿ ಇನಿ ಇನಿ ಐವ ವರ್ಷದ ಇನಿ ದಿನ ಅಂತ ಪಣ್ಣಂದಾಂಡ ಅಪ್ಪ ನಮ್ಮ ಬೆಮ್ಮೆರೆಗಿನಿ ದನ 21 ವರ್ಷದ ಜೋಕುಲ್ನ ದೈ ಬೆಮ್ಮೆರೆಗಾಯಿನ ನಮ್ಮ ತುಳುನಾಡದ ದೈವಲಾಗ್ನಿ 75 ವರ್ಷ ಅಂದ ಎನ್ಯಾರನ ದಾದ ಪನ್ಪಾರು ಇತ್ತನೆ ಬಲಿಮೆ ದಾಖಲೆ ತುಳುನಾಡದ ದೈವಲೇನು ಮಾತ 780 ವರ್ಷದ ಇತಿಹಾಸ ಕೊರೊಂದುಲ್ಲೇರು ತಪ್ಪೊಂದು ಇನಿ ನಂತರದ ಇನಿ ಇನಿ ಎಕಡ ಪಂಡತೆ ಕಲಲ ಮುದ್ದೇರೆ ಬೈದೇರ್ಲು ಮುಗೇರ್ಲು ಕಲ್ಲುಟ್ಟಿ ಕಲ್ಕುಡೆ ಅತ್ತನ ಮಾತ ದೈವಲು ಸಿರಿಕುಲು ಮಾತಾಕ್ಲ ಒಂಜಿ ಕಾಲಘಟ್ಟದ ಐಕ್ ಉಂಡು ಆಂಡ ಬೆಮ್ಮೇರ್ನ ಬಂಡ ಈ ತುಳುನಾಡದ ಸೃಷ್ಟಿದೊಟ್ಟಿಗೆ ಬತ್ತ ನಾವು ಇನಿ ಬಲೀಂದ್ರ ಚಕ್ರವರ್ತಿಲ ನೆನಪುದಿಲೆ ತುಳುನಾಡನ್ನು ಕಟ್ಟದು ಒಂಜಿ ನಾಗರಿಕತೆಯನ್ನು ಸೃಷ್ಟಿ ಮಂತದು ನಾಗಸೂತ್ರದ ರಾಜ ನಾಗರಸೂತ್ರ ವಂಶದ ರಾಜಯಾದಯೇ ಒಂಜಿ ಕೃಷಿ ಕ್ರಾಂತಿನ ಮಂತದು ಆ ಬಲಿಯೇಂದ್ರ ಐನ್ನೇ ಅವತಾರಡುತ್ತೆ ನೆನಪುದಿಲೆ ಆಜೆಟ್ಟು ಪರಶುರಾಮೆ ಏಳೆಟ್ಟು ರಾಮೆ ಎನ್ಮೋಡು ಕೃಷ್ಣೆ ಅವನ ಆ ಕಾಲೋಡೆ ನಮ್ಮಲ್ಪ ಇನಿ ಬಲೀಂದ್ರ ಕಟ್ಟದ ನಂಚಿನ ಭೂಮಿಂಡು ಐನು ಬುಕ್ಕ ಪರಶುರಾಮಗೆ ಸೃಷ್ಟಿ ಮನ್ಪೆರ ಆಪುಜಿ ತುಳುನಾಡಿನ ಬೆಮ್ಮೆರು ಸೃಷ್ಟಿ ಮಂತದೇರಿ ಆ ಯುಗೊಟ್ಟಿತ್ತ ನಂಚಿನ ದೈವಲು ರಾಮಾಯಣ ಆದಿತ್ತನಲ ದೈವ ಭೂಮಿದ ಮಿತ್ತೆ ಮಹಾಭಾರತ ಆದಿತ್ತನಲ ದೈವ ಭೂಮಿದ ಮಿತ್ತೆ ದ್ರಾವಿಡ ಪರಂಪರೆದ ಮಿತ್ತೆ ತುಳುನಾಡದ ಸತ್ಯಾರಾಧನೆ ಅವು ದೈವಾರಾಧನೆ ನಮ್ಮ ಇಲ್ಲಲ್ಲಿ ಮಾತಿರಲ್ಲ ಮದ್ಮೇಲಾಪ ಇನಿ ಇಲ್ಲಲ್ಲಿ ಜಾಲ್ಡ್ ಮಾತ ಮದ್ಮೆ ಇನಿ ಆಪನ ಪರಿಸ್ಥಿತಿ ಜೋಲ್ಡ್ ಮಾತ ಆಪುಡು ಎಂಗುಲು ಬೇತೆ ಬೇತೆ ರೀತಿಲಿ ಬೇತೆ ಬೇತೆ ಜಾಗೆಯಲ್ಲಿ ಬೇತೆ ಬೇತೆ ನಮ್ಮನಿದ ಸಂದೇಶವನ್ನು ಕೊರ್ಪ ಈ ಮನ್ನಡೊಂಜಿ ಸಂದೇಶ ಕೊರ್ಪುಣೀರಿಗಿಂದ ಕೆಂಡ ನಮ್ಮ ಮದ್ಮೇದ ಜೋಕುಲ್ನ ಮದ್ಮೇದ ಕಾರ್ಯಕ್ರಮನು ನಿರೂಪಣೆ ಮನ್ಪುಣಂಚಿನ ಎಂ ಸಿ ನಕಲು ಪಕ್ಕ ಆಲೋಚನೆ ಮನ್ಪೋಡು ಓಲ್ಲ ನಿಕಲು ಆ ಸಮ್ಮಾನದೊಣಸದಲ್ಪ ದಯದೀದ ವೇದಿಕೆಗೆ ಅಜಿಪ ವರ್ಷದ ಪ್ರಾಯದ ಎತ್ತೊಂದು ಬರ್ತದೆ ಅಕ್ಲೆ ಕೈಟು ಗುಲಾಬಿ ಕೊರ್ಪವನೆ ಅಕ್ಲೆನ ನಲಿಪವನೆ ಸಾರ್ವಜನಿಕ ಎದುರು ಆ ರೀತಿಯ ಸ್ಥಿತಿನ ನಿರ್ಮಾಣ ಮನ್ಪಡೆ ಮುಜುಗರ ಆಪುಂಡು ಕೆಲವು ಜಾಗೆಲೆಡೆ ಜೋಕ್ಲೆಗೆ ನ ಪಾತೆರ ಕೇಂದ್ರ ಕೆಲವು ಕೆಲವು ಪ್ರಾಯದಾಕ್ಲೆ ಕೆಲವು ಕೆಲವು ಹಿಂಸೆನ ಅನುಭವಿಸೊಂದುಲ್ಲೇರಿ ದಯದೀದ ನಿಖಲ್ ಮನ್ಪುನ ಕಾರ್ಯಕ್ರಮಕ್ಕೆ ಇಂಕಲ ವಿರೋಧತ್ತೆ ಆಂಡ ಡ್ಯಾನ್ಸ್ ಮನ್ಪಾಡಿ ಅತ್ತನ ನಿಖಲ್ ಅಕ್ಲೆನ ಬಲಿ ಕೊರ್ನಾಗ ಎಂಚಿನಲ ಮನ್ಪುಲೆ ಅಕ್ಲ ಮನೋಸ್ಥಿತಿದ ಮಿತ್ತು ಆತ್ಮಸ್ಥೈರ್ಯದ ಮಿತ್ತು ತರ್ಪಲೆ ಅನೇಕ ಸರ್ತಿ ಅಕ್ಲೆಗೆ ಬೇತೆ ಬೇತೆ ನಮ್ಮನಿದ ಪ್ರಶ್ನೆ ಕೆತ್ತೊಂದು ಸಭೆ ತೆಲಿಪುನೆತ್ತ ಮುಖಾಂತರ ನಾಲು ಜನತೆ ಎದುರು ಅಕ್ಲೇನು ಹೀನಾಯವಾಯಿನಂಚಿನ ಒಂಜಿ ನೆಗೆಪಾಟಲಿಕ ಗುಲಿಯಾಪನಂಚಿನ ಬೇಲೆ ಅನೇಕ ಕಾರ್ಯಡು ಆವೊಂದುಂಡು ದಯದೀದಿ ಅನ್ ಪನ್ಪುನೆ ಅವು ಎಲ್ಲಿಯ 14 ವರ್ಷದ 15 ವರ್ಷದ ಜೋಕ್ಲು ಇಪ್ಪಾಡಿ 8 ವರ್ಷದ ಅಕ್ಲೆ ಅದು ಆಂಡ ಏರೆ ಅವಡಿ ನಿಖಲ ಅಕ್ಲಿನ ಸಾರ್ವಜನಿಕವಾದ ಡ್ಯಾನ್ಸ್ ಮನ್ಪನಗ ಅವಡಿ ಅತನಂಚ ಪ್ರಶ್ನೆ ಮನ್ಪನಗ ಅಕ್ಲನ ಸಂಪೂರ್ಣ ಒಪ್ಪಿಗೆದ ಮಿತ್ತು ಮನ್ಪುಲಿ ಆ ಒಂಜಿ ಪ್ರಾಯದ ಅಜ್ಜ ಅಜ್ಜಿಡ ಅಪ್ಪೆಡ ಕಣ್ಣನ್ಯಾಗ ಗುಲಾಬಿನ ಕೊರ್ಪವನ ಬೇಲೆ ಆಪುಂಡು ಅವು ಗುಲಾಬಿ ಪತ್ತದನ ಕೈ ಅತ್ತೆ ಅವು ಪರ್ದತ್ತಿ ಪತ್ತನ ಕೈ ಅವು ಪಂತಿದ ಕತ್ತಿ ಪತ್ತನ ಕೈ, ಅವು ಅರ್ಕಂಜಿ ಬಾರ್ದನ ಕೈ, ಅವು ತಿನಿ ಬಲಸದನ ಕೈ, ಅವು ಕಜ್ಬೊಂದನ ಕೈ, ಅವು ಬೆತೆ ಬೇತೆ ನಮ್ಮನೆ ಇನಿ ಇನಿ ಪತ್ತನಂಚಿನ ಕೈ, ಅವು ಓಲ್ಲ ಇಂಚಿನ ಗುಲಾಬಿ ಪತ್ತದ ಪತ್ತಿನ ಕೈ ಅತ್ತೀನಿ. ಯಾ ನೆನಪುದಿಲ್ಲ ನಮ್ಮ ಜೋಕ್ಲು ಇನಿ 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 ಬೇಲೆ ತಿಕ್ಕದನೆ, ಇನಿ ಬೇಲೆ ತಿಕ್ಕದನೆ. ಆಂಡ ಇನಿ 550 ವರ್ಷದ ಪಿರಾವು ಲೆಕ್ಕ ಪಾಡ್ಲಿ ನಮ್ಮ ಜೀವಿತಾವಧಿ ಈ ಮುಲ್ತ ಸಂಸ್ಕೃತಿ ಜೀವಂತವಾದಿತ್ತನೆ, ಜೀವಂತವಾದಿತ್ತನೆ. ಅಕಲಿನಿ ಮಂತನ ಕೈನಿನಿ ಅನೇಕ ಜೋಕ್ಲೆಡ ಕಾಸಾತನೆ, ಜೋಕ್ಲೆಗೆ ಸಂಬಳಾತನ ಬಂಡದು ಕಾರ್ಯಕ್ರಮದ ಆಯೋಜನೆದ ಪುದರಡೆ, ಕಾರ್ಯಕ್ರಮದ ವ್ಯವಸ್ಥೆದ ಪುರವಡು ಅನೇಕ ಜನಕುಲೆಗೆ ಅಪಮಾನ ಒಂದುಂಡು. ಆ ಮಾನಸಿಕವಾಯಿನ ಸ್ಥಿತಿನಿ ಅಕಲ ಅನುಭವಿತೊಂದು ಉಪ್ಪೇರಿ ದಾಯಪಂಡ ಅಕಲ 4 ಜನ ಉಪ್ಪುನಾಗ ಪಾತೆರ ಪಾತೆರ್ದ ನಕಲತ್ತೆ ನಿಖಲ್ ಬೋರ್ಡ್ನ ನೇನು ಇನ್ಸ್ಟಾಡ ಫೇಸ್ಬುಕ್ಡ ನೇನು ಗಮನಿಸಲೆ ಮಸ್ತ್ ದಿಕ್ಕಡಿ ಇಂಚಿತ್ರೊಂಜಿ ತೊಂದರೆ ಆಪುಂಡು. ದಯದೀದು ಒಂದು ಏರೆಗ್ಲ ಎಂಕುಲು ಬೋರ್ಡ್ ಒಂದು ಉದ್ದೇಶಪೂರ್ವಕವಾದ ಪರ್ಮನೆತ್ತೆ ಈ ಒಂಜಿ ಕಾರ್ಯಕ್ರಮಡು, ಈ ಒಂಜಿ ವೇದಿಕೆರ್ದು ಒಂಜಿ ಸಂದೇಶ ಪೋಡು, ಒಂಜಿ ಮೂಜಿ ಕಾರ್ಯಕ್ರಮ ಉಂಡು, ಒಂಜಿ ನಿಶ್ಚಯ, ಒಂಜಿ ಮದ್ಮೆ, ಒಂಜಿ ತಮ್ಮನದು ಅನತು. ಈ ಮೂಜೆನು ದಯದೀದು ಅಲಗತಿ ಮನ್ಪಡೆ, ಸಂಸ್ಕೃತಿಗೆ ಹಾಲು ಮನ್ಪಡೆ. ಯಾನ್ ದಾಯಕಂಡ ಮದ್ಮಲಿಡಲ್ಲ ನಮ್ಮ ದೇವರನ್ ತುಪ್ಪ, ಆ ಒಂಜಿ ಮದ್ಮೆದ ಕಾರ್ಯಕ್ರಮ ಉಡ್ಲ ನಮ್ಮ ಒಂಜಿ ದೇವತಾ ಕಾರ್ಯ ತುಪ್ಪ. ಆನ ಇನಿ ನಮ್ಮ ಸ್ಥಿತಿ ಆ ನಮನೆದ ಮಟ್ಟುಗೆ ಎತ್ತದ್ರಿ. ಐದಾದ ಪ್ರತಿ ಊರಿಲ ಹಿರಿಯಾಕ್ಲು ತೋಜಾಯಿನ ಪ್ರಕೃತಿ ಎಂಚೊಂಡೈಕ್ ಸರಿಯಾದ ಬದುಕುದಂತೊಲ್ಲೆ ಪ್ರಕೃತಿನ ನಂಕ ಬೋಡದ ತಿರುಗದ ಬದುಕಂದಾಂಡ ಪರಿಸ್ಥಿತಿನಿ ಅನಿಷ್ಟೋಗು ಪೋಪುಡು. ಐದಾದ ನೆನಪುದಿಲೆ ಕಾಲ ಏಪಲ ಗುಲಾಮೆ ಅತ್ತಿಜಿ. ಆಂಡ ಈ ಕಾಲೋಡು ನಂಗೆ ಕಾಸು ಅನುಭವ ಪೆರ ಬೈದನು ವ್ಯವಸ್ಥೆಯನ್ನು ಅತಂತ್ರ ಸ್ಥಿತಿ ಮನ್ಪೆರ ಬೋಡದ ಅತ್ತು ಅತ್ತು ಪರ್ಮನೆತ ಮುಖಾಂತರ ಈ ವೇದಿಕೆ ಪಾತ್ರೆ ಅವಕಾಶ ಕೊರನೆಕ್ಕೆ ಸಮಯನು ಮೀರಿದ ಪಾತ್ರೆನೆಕ್ಲ ಒಂಜಿ ಕ್ಷಮೆ ಪಾಡು ಬಂಡೊಂದು ಎನ್ನ ಒಂಜೊಂಜಿ ಪಾತ್ರೆಲ್ಲ ಎನ್ನ ಈ ಬಲ್ನಾಡದ ಉಳ್ಳಾಲ್ತಿನ ಜಕ್ಕೇಲ್ಗಳ, ಈ ಮಣ್ಣದ ಮಾಲಿಂಗೇಶ್ವರ ದೇವರುಗಳ, ಎನ್ನ ಆರಾಧ್ಯ ದೈವ ಕೂಡ ಜನರಿನ ಜಕ್ಕೇಲ್ಗಳ ಪಾಡ್ದು ತೊಂಬೆ.